ಅವು ಎನ್ನ ಸುರೂತ ಫಸ್ಟ್ ನೈಟ್ ಅತ್ತೆ. ಅಂಚೆ ಯಾನ್ ಫೇಸ್ಬುಕ್ ಲೈವ್ ಪೋತೀನಿ. ತಾಂಬೂಲ ಕಲಾವಿದರು ಪುಂಜಲ್ ಕಟ್ಟದಾಕುಳ್ಳೇರು. ತಾಂಬೂಲ ಕಲಾವಿದರು ರಂಗಭೂಮಿಡೆ ಒಂಜಾತ್ ಉದಯೋನ್ಮುಖ ಕಲಾವಿದರು ತಂಡ ಕಟ್ಟೊಂದು ಅಲ್ಪ ಅಲ್ಪ ಪ್ರದರ್ಶನ ಕೊರ್ನಕುಲು. ಅಕಲು ನಾಲ್ನೇ ಸೀಸನ್ದ ಸೀಸನ್ಗೆ ನಮ್ಮೊಟ್ಟಿಗೂ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೇರೋನ್ಯಕಲು. ಆ ತಂಡದ ಉದಯೋನ್ಮುಖ ಕಲಾವಿದರು ಸಚಿನ್ ಅತ್ತಾಜಿ ಒಲ್ಲೇರು. ಸಚಿನ್ ಅತ್ತಾಜರೆ, ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಪಾಲು ಪಡೆದಿರಿಗೆ ವಾ ರೀತಿದ ಅನುಭವ ಅಂಡ್? ಮಸ್ತ್ ಖುಷಿ ಆತಂಡು. ದಾಯೆ ಎಂಗ್ಲೊಂಜಿ ಹೊಸ ಟೀಮು, ಹೊಸ ಟೀಮ್ ಒಂಜಿ ಫಸ್ಟಿಗೆ ಪೋನಾಗ ಒಂಜಿ ಎಡ್ಡೆ ಅವಕಾಶ ಕೊಡ್ತೀರಿ. ಬೊಕ್ಕ ಮುಲ್ಲು ವಿ ಫೋರ್ ತಗೊಂಡ ಪ್ರತಿಯೊಂಜಿ ಹೊಸ ಮಸ್ತ್ ಅವಕಾಶ ಕೊರ್ಪೇರಿ. ಬೊಕ್ಕ ಉತ್ತೇಜನ ಮಸ್ತ್ ಕೊರ್ಪೇರಿ, ಸಪೋರ್ಟ್ ಕೊರ್ಪೇರಿ. ನಿಕ್ಲೆ ದಾದ ಬೋರ್ಡ್ ಮನ್ ಅಂಚ ಗಡಿ ಗಡಿ ಫೋನ್ ಆಡು ಪೂರ ಪ್ರತಿಯೊಂಜಿ ವಿಷಯ ಇಲ್ಲ. ಎಂಗ್ಲ ವೈಟ್ಲ ಕಮ್ಮಿಂದ ಇದು ಮಂಟ ವಿ ಫೋರ್ ತಗೊಳ್ಳಿ ಮಂತಿಜೇರಿ ಪಂಡ ಅವು ಎಂಗ್ಲ ಸ್ಕ್ರಿಪ್ಟ್ ವಿಷಯ ಆವಡು ಅಥವಾ ಆ್ಯಕ್ಟಿಂಗ್ ವಿಷಯ ಆವಡು, ದಾದ ಚೂರು ಲೇಟ್ ಅವೆ ಒಂಜಿ ಪ್ರತಿಯೊಂಜಿ ಇಟ್ಲ ಒಂಜಿ ಬರ್ಪುನ ಬರ್ಪುನ ಇಟ್ಟು ಪ್ರತಿಯೊಂಜಿ ವಿಷಯ ಎಡ್ಡೆ ಎಂಗ್ಲ ಸಪೋರ್ಟ್ ಕೊಡ್ತೀರಿ. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಬತ್ತಿ ಬೊಕ್ಕ ನಿಕಲ್ನ ತಂಡಗ್ ವಾ ರೀತಿಡ್ ಪ್ಲಸ್ ಅಂಡ್ ಪಂಡ ಒಂಜಿ ವೇದಿಕೆ, ಆ ಒಂಜಿ ಲಕ್ಷಗಟ್ಟಲೆ ಜನಗಳು ತೂಪುನಂಚಿನ ಆ ವೇದಿಕೆ, ಆ ನೆನ್ನು ವಾ ರೀತಿ ನಿಕಲ್ ನಿಕಲ ತಂಡ ಉಪಯೋಗ ಮಲ್ತಂಡೆ ಅಥವಾ ವಾ ರೀತಿ ನಿಕಲೆ ಪ್ರಯೋಜನ ಅಂಡ್ ಪಂಡ? ಎಂಗ್ಲ ಎನ್ನ ಬಂದ ಸರ್, ಎಂಗ್ಲೊಂಜಿ ನಾಟಕದ ಟೀಮ್ ಉಂಟು ತಾಮಲ ಕಳೆದರು. ಎಂಗ್ಲೊಂಜಿ ಕಾಮಿಡಿ ಶೋದ ಟೀಮ್ ಅಂತ. ಈ ವಿ ಫೋರ್ ದಾದ ಪ್ರೋಗ್ರಾಮ್ ತೂದು ಎಂಗ್ಲೆ ಮಸ್ತ್ ಜನ ಲೆತ್ತೀರಿ. ಅಕಲ ಒಂಜಿ ವೇದಿಕೆ ಅವಕಾಶ ಮಸ್ತ್ ದಿಕ್ಕಿನ ಎಂಗ್ಲೆ. ಅವು ಪಂಡ ಎಂಕ್ಲೆ ಒರೇ ಎಂಕ್ಲೆ ಪೂರ ಇಡೀ ಟೀಮ್ ಒಂಜಿ ಎಡ್ಡೆ ಒಂಜಿ ಸಪೋರ್ಟ್ ದಿಕ್ಕಿನ ವಿ ಫೋರ್ that. ಮೊನ್ನೆ ಮಸ್ತ್ ವೇದಿಕೆ ಲೆತ್ತೀರಿ ಶೋಕ್ ಪೂರ. ಮುರಾಣಿ ಒಂಜಿ ಬಾನೆ ಬಾಲೆಹೊನ್ನೂರಿಗೆ ಪೋಯ ಪಂಡ ಅಕಲ್ ಕಾಲಿ ವಿ ಫೋರ್ದ ಪ್ರೋಗ್ರಾಮ್ ತೂದು ಎಂಗ್ಲೆ ಲೆತ್ತೀರಿ. ಒಂಜಿ ಸಕಲೇಶ್ಪುರ ಅಂಚಿ ಪೂರ ಪೋಂದೆ ಉಲ್ಲ. ಇಡ ಮುಟ್ಟ ಕೋಡಲೆತ್ತ ಪೋದೆ ಬತ್ತ. ಐಕ್ ಮೂಲ ಕಾರಣ ವಿ ಫೋರ್ ಪಂಡಲ್ ದಾನ. ಅಕಲ ಶೋಡ್ ಎಂಕ್ಲು ಪೋಯಿನೇರ್ದು ಅವನು ಮಸ್ತ್ ಜನ ತೂಯೇರಿ. ತೂದು ಅಕಲ ಎಂಗ್ ಗುರುತಿಸೋದಿಲ್ಲ, ಎಂಗ್ ಲೆತ್ತೊಂದುಲ್ಲ ಪ್ರೋಗ್ರಾಮ್ ಬಾಲಿ ಮನ್ಪುಲಿ. ಆಕ್ಚುಲಿ ನಿನ್ನ ಮನ ಸಾವು. ಏರ್ ನಮ್ಮನ ಸಾವು ನಿಂಗೆ ಮಾತ್ರ ಮಾತಾಡಿ. ಅಂಚಾತ್ ಅಂಚಾತ್. ಒಕಂಚ. ಪಂಡ ಆರು ಬೊಂಬೆಡಿ ಇತ್ತೀನಿ ಅತ್ತೆ. ಕಾಮಿಡಿ ಇತ್ತೀನಿ, ನೆಗದಾಯ ಬತ್ತೀನಿ. ಅಂಚ ಆರು ಪನ್ನಿ ಅರ್ನಮ್ಮಿರ್ನ ಸಾವು. ಏರ್ ನಮ್ಮಿರ್ನ? ಏಸ ನಿನ್ನ ಮನ ಸಾವು. ಒಂಚಿ ಪಂಚುಗ್ ಸೀಟಿ ಪಾಡುಗ. ರಾತ್ರಿ ಪಗೆಲ್ ಬಂದು ನಮಕ್ ಸಾಕಾತಡಿಯೇ. ಟಿವಿಯೋನ ಮಲ್ತ್ ಚೂರು ಚಿಲ್ಲಾಕಯೇ. ಬೇತೆ ಬೇತೆ ಕಡೆಟ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಪಾಲು ಪಡಿ ನಡೆದಾರ ನಿಕ್ಲೆ ಅವಕಾಶ ತಿಕ್ಕಿನ. ಆ ನಿಕ್ಲ ತಂಡದ ವರ್ತಿ ಆ ಆ ಪ್ರಬುದ್ಧ ಕಲಾವಿದೆ, ಬಾಲ ಕಲಾವಿದೆ ಅಲ್ಲ, ಎಡ್ಡೆ ಗಟ್ಟಿ ಪ್ರಬುದ್ಧ ಕಲಾವಿದ್ದೇನೆ ಅರ್ನಾಣಿಸಿಕೆ ಕನಕ. ಮಸ್ತ್ ಖುಷಿ ಅಂಡ್. ಪಂಡ ಎಂಕಲ್ ಫಸ್ಟ್ ಟೈಮ್ ಬತ್ತಿನತೆ. ಮೊಕುಲು ಮಸ್ತ್ ಸಪೋರ್ಟ್ ಮಲ್ಪೇರು ವಿ ಫೋರ್ ದಾಕ್ಲು. ಬೊಕ್ಕ ಮಾತ ಕಡೆಟ್ಲ ತೂದು, ವೀಡಿಯೋಸ್ ಮಾತ ತೂದು ಪನ್ಪೇರು, ಮುರಣಿ ವಿ ಫೋರ್ ಇತ್ತತ ನಿನ್ನ ಕಾಮಿಡಿ ತೂಯ ಮಸ್ತ್ ಶೋಕ್ ಆದಿತ್ತುಂಡು, ನನ್ನೆಲ್ಲ ಮಲ್ಪಲ ಅಂಚ ಮಾತ ಮಸ್ತ್ ಸಪೋರ್ಟ್ ಮಲ್ಪೇರು. ಪೋಯಿನಲ್ಪ ಖುಷಿ ಆಪುಂಡು. ಒರಿ ನಮ್ಮನ್ನು ಗುರುತಿಸವೇರು ಪಂಡ ನಮ್ಮ ಖುಷಿ ಆಪುಂಡೈತೆ. ಅವು ಒಂಜಿ ವಿ ಫೋರ್ ಉರ್ದು ಪನೊಲಿ ಆ ವೀಡಿಯೋದ. ಅಂಚ ವಿ ಫೋರ್ಗೆ ಮಸ್ತ್ thanks ಪನ್. ಸದ್ಯಡು ಗ್ರ್ಯಾಂಡ್ ಫಿನಾಲೆ ಉಂಡು. ಇದು ಬೊಕ್ಕ ಬೊಕ್ಕದ ಸೀಸನ್ ಬಗ್ಗೆ, ನೆತ್ತ ಬಗ್ಗೆ ದಾದ ಯೋಚನೆ ಮಾಡ್ತಂದಿಲ್ಲ ನೆಕ್ಸ್ಟ್ ಸೀಸನ್ ಅಥವಾ ಗ್ರ್ಯಾಂಡ್ ಫಿನಾಲೆದ ಬಗ್ಗೆ? Thanks V ಫೋರ್ಗು, thanks ಮಸ್ತ್. ವಿ ಫೋರ್ಗೆ ಎಂಕ್ಲು ಮಸ್ತ್ thanks ಪಣೊಂದುಲ್ಲ. ಎಂಕ್ಲೆಗ್ ಓಲ್ ಪೋಂಡಲ ಎಡ್ಡೆ ಗುರುತಿಸೊಂದುಲ್ಲೆರ್ ಜನಕುಲು. ಬೊಕ್ಕ ವಿ ಫೋರ್ ಹುಡ್ದಾರ ಎಂಕ್ಲೆ ಮಸ್ತ್ ಅವಕಾಶ ತಿಕ್ಕೊಂದುಂಡು, ನಾಟಕ ಕಾವಡ್, ಕಾಮಿಡಿ ಶೋ ಕಾವಡ್. ಸೊಲ್ಮೆಲು. ನಾನವ್ರಿ ತಾಂಬೂಲ ಕಲಾವಿದರದವ್ರಿ ಪ್ರತಿಭಾವಂತ ಕಲಾವಿದ ರಚನ್, ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಬತ್ತಿ ಬೊಕ್ಕ ಇರೋದು ಪುಗರ್ತೆ ಪಡಿನ ಕಲಾವಿದ ಇರಲ್ಲ. ಕಾಮಿಡಿ ಪ್ರೀಮಿಯರ್ ಬತ್ತಿ ಬೊಕ್ಕ ಇರೆಗ್ ವಾ ರೀತಿದ ಅನುಭವ ಉಂಟು? ಸರ್, ಪಂಡ ವಿ ಫೋರ್ಗೆ ಎಂಕ್ ಮಸ್ತ್ ಆಸೆ ಇತ್ತು ನಾ ಆನಿಡ್ದಿಂಚಲ. ಪಂಡ ಬಾಕಿದಾಕ್ಲ ವೀಡಿಯೋಸ್ ತಗೊಂಡಿತ್ತ, ಬಟ್ ಎಂಕಲ ಒಂಜಿ ಬರಡು, ಎಂಕಲೆಲ್ಲ ಟೀಮ್ದ ಒಂಜಿ ವೀಡಿಯೋ ಪೂರ ತೂವೋಡು ಪಂದ್ ಆಸೆ ಇತ್ತು. ಬಟ್ ಈ ಈ ಸೀಸನ್ ಎಂಕ್ಲೆಗ್ ಫುಲ್ಫಿಲ್ ಆಂಡ್. ಪಂಡ ಫಸ್ಟ್ ಬತ್ತಿ ಒಟ್ಟಿಗೆ ಎಂಕ್ಲೆಗ್ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ಕೊಡ್ತೇರು ಮೂಲು ಕಾಮಿಡಿ ಶೋಡು. ತೆಂಬೋಲ್ ಪಂಡಿಲಗಾನೆ ಎಂಕ್ಲೆನ್ ಓಲ್ ತುಂಡಲ ಒಂಜಿ ಗುರುತಿಸಾರು. ಓಲ್ ತುಂಡಲ ಪನ್ಪೇರು, ಆರು ಕಾಮಿಡಿ ಶೋ ಇತ್ತೇರು, ಕಾಮಿಡಿ ಶೋ ಓಲ್ ಪೋಂಡಲೆ. ಆಕ್ಚುಲಿ ನೀವು ಊರು ಬೀಚ್ ರೋಡ್ ಉಲ್ಪೆ, ಬೀಚ್ ರೋಡ್ಲ ಪನ್ಪೇರು, ನಿಕ್ಲ ಪ್ರೋಗ್ರಾಮ್ ತೂವೊಂದಿಪ್ಪು, ಮಸ್ತ್ ಶೋಕ್ ಆಪುಂಡು ಒಂದು. ಯಾಕೆ ಒಂಜಿ ಮೂಲ ಕಾರಣ ಪಂಡ ಒಂಜಿ ವಿ ಫೋರ್ ಉಂದೆ ಪನೊಲಿ. ಈಗ ಲಕ್ಷ್ಮಣ್ ಸರ್ ಅವಡು, ಮಣಿಕ ಮಣಿಕ್ ಸರ್ ಅವಡು ಪೂರ ಒಂಜಿ ಎಡ್ಡೆ ಸಪೋರ್ಟ್ ಮಲ್ಪೇರು. ಏಪಲ ಓ ಇಂಜೆ ಇತ್ತು ನಲ್ಲ ಪ್ರಾಬ್ಲಮ್ ಇತ್ತು. ಮಾತ ಕಲಾವಿದರಿಗೆ all the best. Thank you, thank you, thank you. Premier League.